ಆಯಿಲ್ ರಿಗ್ಡ್ ಪೋದು ಶೂಟ್ ಮಾಡ್ತಾ ಪಿದಾಯಿ ಪೋದು ಇಂಚಿನ ಎಕ್ಸ್ಪೆರಿಮೆಂಟ್ ಎಲ್ಲ ಮಂದಿದ್ದೀರು ಎಂಕ್ ತುಳು ಮೂವಿಡು ಬಾಲಿವುಡ್ ಸ್ಟೈಲ್ದ ಒಂದು ಮೂವಿ ಬೋರ್ಡ್ ಒಂದಿತ್ತು ಆಯಿಲ್ ರಿಗ್ ನಿಗಲು ಪನ್ಪಿನಾಂಡ ಇಸ್ ವೆರಿ ಡೇಂಜರಸ್ ತಿಲ್ತಿಡು ಆಯಿಲ್ ಅಂಡ್ ಗ್ಯಾಸ್ ಬತ್ತುಂಡ ತೂಪಸ್ ಹೋಗ್ಕೊಂಡು ಕೆಲವರು ಅಲ್ಲಿ ಕರೆಕ್ಟ್ ಹೋಗ್ತಿನಲ್ಲ ಒಂದು ಅಂದು ಭಸ್ಮಾದ ಹೋಗ್ಕೊಂಡು ಅಂಚನೆ ಆಯಿಲ್ ಅಂಡ್ ಗ್ಯಾಸ್ ಬತ್ತು ಕಿಕ್ ಪಂಪೇರು ಎಂಕಲ್ ಬ್ಲೋ ಔಟ್ ಪಂಪ ಅವು ಬತ್ತುಂಡ ಪೂರ ಸಿಸ್ಟಮ್ ಒಂದು ಹಾಕೊಂಡು ಎಸ್ಕೇಪ್ ಆಗ ಚಾನ್ಸಸ್ ಪುಜಿ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ತುಳು ಸಿನಿಮಾಲೆಡು ಕಾಮಿಡಿ ಸಿನಿಮಾ ಬುಡ್ದು ಒಂಜಿ ಎಡ್ಡೆ ಕಥೆತ್ತ ಸಿನಿಮಾಲು ಬದಲಾವಣೆದ ರೂಪಡು ಮಸ್ತ್ ಸಿನಿಮಾಲು ಬರೋಂದುಂಡು ಅವೇ ಸಾಲಿಗೆ ಸೇರಿನಂಚಿನ ಕುಡೊಂಜಿ ಸಿನಿಮಾ ಕುದ್ರು ಈ ಸಿನಿಮಾದ ನಿರ್ದೇಶಕರ ನಿರ್ಮಾಪಕರ ಏನಂಚಿನ ಭಾಸ್ಕರ್ ನಾಯ್ಕರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅರಡೈನಿ ಪಾತೆರ್ಗ ಸಿನಿಮಾದ ಮೇಕಿಂಗ್ ಕತೆ ಸಿನಿಮಾ ದಯಾಗ ಶುರು ಮಂತೇರು ಪ್ರತಿಯೊಂದು ವಿಚಾರನ ಅರ್ನ ಬಾಯ ಮುಖಾಂತರ ನಿಕೇರಿಗ ಸರ್ ಸುರುಕಾದೆ ನಮಸ್ತೆ. ನಮಸ್ಕಾರ. ಎಂಚೊಲ್ಲರ್ ಸರ್? ಸೌಖ್ಯ ಸರ್. ಇನಿ ನಮ್ಮ ಬೈದಿನಂಚಿನ ಇರ್ನ ಸುರುತ ನಿರ್ದೇಶನ ಕುದ್ರು ಪನ್ಪುನಂಚಿನ ಒಂಜಿ ತುಳು ಸಿನಿಮಾ ಒಂದುವೇ ಅಕ್ಟೋಬರ್ 13ನೇ ತಾರೀಕಿಗೆ ತುಳುನಾಡು ಡೊರ್ಮ ಬಿಡುಗಡೆ ಆಯಿರೋದು ಅಂಚನೆ ಕರ್ನಾಟಕ ಅವೆಲ್ಲ ರಿಲೀಸ್ ಆಯಿರೋಂಡು ದುಬೈಡ್ಲ ರಿಲೀಸ್ ಆಯಿರೋಂಡು ಕುದ್ರು ಪನ್ಪುನಂಚಿನ ಟೈಟಲ್ ದೀವೋಡೊಂದು ಏನಿದೆ ಕುದ್ರು ಒಂಜಿ ಎಂಕಲ ಸ್ಟೋರಿದ ಒರಿಜಿನೇಟ್ ಆಪಿನ ಕುದ್ರುಡು ಸೊ ಐಕ್ ಎಂಕ್ ಅವೇ ಪುದರ್ ಬೋಡಿತ್ತು ಕುದ್ರು ಓಕೆ ಒಂಜಿ ಆಡು ಪುದರ್ ಕನ್ನಡ ತುಳು ತೂವನಾಗ ಬಟ್ ಎಂಕ್ ಐ ಥಿಂಕ್ ಇತ್ತೆದ ಒಂದಿಟ್ಟು ಕುದ್ರು ಮಸ್ತ್ ಫೇಮಸ್ ಆದ ಪೋತುಂಡು ಕುದ್ರು ಬಂದು ಪೂರ ಗೂಗಲ್ ಮೇಲೆ ತೂಪೇರು ಕುದ್ರು ಐ ಥಿಂಕ್ ಎಂಕ್ ಬೋಡೈನ ಪುದರ್ ಎಂಕಲ್ನ ಕತೆ ಎಂಕಲ್ನ ಪುಟ್ಟು ದಿನ ಪೂರ ಊರ ಕುದ್ರ ಏನಪ್ಪ ಕುದ್ರು ಅಂದಿತ್ತಿನ ಇತ್ತೆ ಭಾಸ್ಕರ್ ನಾಯ್ಕರನ್ನು ಎಂಕುಲು ಸ್ವರೂಪ ತಿಕ್ಕಿನಾಗ ಮೇರೆ ನಿರ್ದೇಶಕರ ಅಂದ ನೆಡ್ದುಂಬು ದಾದ ಮಂದಿರು ದಾದ ಎಕ್ಸ್ಪೀರಿಯನ್ಸ್ ಮೇರೆ ನಿರ್ದೇಶಕರ ಇನ್ನು ಎಂಚ ಪನ್ಪಿನ ಒಂಜಿ ಕ್ವಶನ್ ಬರ್ಪುಂಡು ಆ ಒಂಜಿ ಹಿಸ್ಟರಿ ನೆನಪು ಮಂತೊಂಡು ನೀ ಬಂದಂಡ ಈ ಸಿನಿಮಾ ದಾಯಗಾದ ಶುರು ಮಂತಾರೆ ಈರೇ ನಿರ್ದೇಶನ ಮನ್ಪೊಡು ಪನ್ಪುನ ನಿರ್ಧಾರ ದಾಯಗಾಂಡ್ ಆ್ಯಕ್ಚುಲಿ ಒಂದು ಎನ್ನ ಸ್ಟೋರಿ ಎಂಕಲ್ನ ಫ್ರೆಂಡ್ಸ್ನಾಗಲ ಸ್ಟೋರಿ ಎಂಕಲ್ನ ಕಾಲೇಜ್ ಲೈಫ್ ಸ್ಟೋರಿ ಅಂತ ಒಂದಿತ್ತಿನ ಸ್ಟೋರಿ ಪೂರ ಪ್ರತಿ ಒರಿಯನ ಸ್ಟೋರಿ ಅಂಚಾದ ಆ ಸ್ಟೋರಿ ಯಾನೇ ಬರಿತೀನಿ ಸಾದ್ ಆ ಫೀಲಿಂಗ್ ನಡೀತುಂಡು ಸೊ ಬ್ಯಾಚಲ್ಲಿ ಕೊಂಡ ಪುದರ್ ಆ ಫೀಲಿಂಗ್ ಬರ್ಲಿಕ್ಕೆ ಚಾನ್ಸಸ್ ಇತ್ತುಜಿ ಇನಿಷಿಯಲ್ ಒಂಜಿ ಡೈರೆಕ್ಟರ್ನಾಗಲಿ ಆಗಲೇ ಮತ್ತು ಮಲ್ತು ಟ್ರೈ ಮಲ್ತೆ ಇಟ್ ವಾಸ್ ನಾಟ್ ಆತು ಪೋಂದಿತ್ತುಜಿ ಬೊಕ್ಕ ಹೆಂಗೆ ಚೇಂಜ್ ಮಾಡ್ಕೊಡೋಣ ಎನ್ನ ಸ್ಟೋರಿ ಇಜ್ಜಿಡ ಪೂರ ಕಥೆನೇ ಚೇಂಜ್ ಆವಂದಿತ್ತು ಸೊ ಆ ಒರಿಜಿನಾಲಿಟಿ ಬರೋಗೋಸ್ಕರ ಯಾನೇ ಯಾವೆಲ್ಲ ಕ್ಯಾರಿ ಮಾಡ್ತು ಬಂದಿನ ಇತ್ತೆ ತುಳು ಭಾಷೆದ ಸಿನಿಮಾಲಂದು ಬನ್ನಿ ಮೆಟ್ಟಿಗೆ ಜನಕ್ಕೆಲ್ಲ ನಂಗೆ ಮೈಂಡ್ ಸೆಟ್ ಕುಲ್ದು ಬಿಡ್ತಾನೆ ಕಾಮಿಡಿ ಉಂಡ ಅತನ ಇಂಚಿಂಚಿನ ಕಲಾವಿದರು ಉಲ್ಲೇರಾನ್ ಇರ್ನ ಕುದ್ರು ಸಿನಿಮಾದ ಪೋಸ್ಟರ್ ಅತನ ಟ್ರೈಲರ್ ತೋನಾಗ ಮುಲ್ತ ನೋನ್ ಫೇಸಸ್ ಕಲಾವಿದರು ಕಾಮಿಡಿ ದಕುಲು ಮಕ್ಕಳು ಏರ್ಲೆಜ್ಜೇರು ఒక ಕಂಟೆಂಟ್ ತೂನಾಗಲ್ಲ ಒಂಜಿ ಕಂಟೆಂಟ್ ಎಡ್ಡೆ ಕತೆ ಉಪ್ಪುನ ಸಿನಿಮಾ ಅಂತ ತೋಜೊಂದುಂಡೆ ಹೊರತು ಒಂಜಿ ಕಾಮಿಡಿ ಸಿನಿಮಾ ಹತ್ತು ಬಂಡದು ಗೊತ್ತಾವೊಂದು ಈ ನಿರ್ಧಾರ ದಾಯಕ ತುಳು ಬಂಡ ಒಂಜಿ ಕಾಮಿಡಿ ಆದ್ಬೋದು ಕಾಮಿಡಿ ಮೂವಿ ಏರುಲ್ಲೇರು ನೋನ್ ಫೇಸ್ ಇದು ಪಂಡ ಕರೆಕ್ಟ್ ಎಂಕ್ ತುಳು ಮೂವಿಡು ಬಾಲಿವುಡ್ ಸ್ಟೈಲ್ದ ಒಂಜಿ ಮೂವಿ ಬೋರ್ಡ್ ಒಂದಿತ್ತು ಪಂಡ ತುಲೆ ಯಾನು ಒಂಜಿ ಅನ್ನ ಒಂದಿಟ್ಟು ಆಯಿಲ್ ರಿಗ್ಡ್ ಪೋದು ಶೂಟ್ ಮಾಡ್ತಾ ಪಿದಾಯಿ ಪೋದು ಇಂಚಿನ ಎಕ್ಸ್ಪೆರಿಮೆಂಟ್ ಎಲ್ಲ ಮಂದಿದ್ದೀರು ದಾಯಿಗೆ ಎಂಕೊಂಜಿ ನನ್ನ ಫ್ಯೂಚರ್ಗೆ ತುಲೆ ಇದು ಕನ್ನಡ ರೂಟ್ಲ ಎಡ್ಡೆ ಮೂವಿ ಬರೋ ಸ್ಟಾರ್ಟ್ ಆಗ್ತದೆ ಅಂಚೆ ತುಳುಟ್ಲ ನಮ್ಮ ಎಕ್ಸ್ಪೆರಿಮೆಂಟ್ ಮಲ್ಪೇವು ಜನಕ್ಕೆ ಲೈಕ್ ಮಾಡ್ಪೇರು ಹೊಸ ಕಂಟೆಂಟೆಡ್ ನಮ್ಮ ತುಳುನಾಡು ಜನಕ್ಕೆ ಕೊರ್ಕ ಪಂಡದ ಯಾನು ತುಳುಟ ಮಲ್ಪೇರು ಟ್ರೈ ಮಾಡಿದೆ ಮೂವಿ ಇತ್ತೆ ಈ ಸಿನಿಮಾದ ಟ್ರೈಲರ್ ತೂನಾಗ ನಮಕ್ ಫಸ್ಟ್ ಕಣ್ಣಿಗೆ ಬೋಪಿನ ಅಂಚಿನ ಆಯಿಲ್ ರಿಗ್ದ ಕತೆ ಇತ್ತೆ ನಮ್ಮ ತುಳುನಾಟಡಿ ಎತ್ತೋ ಜನ ಪಾಪ ಜವನೇರಿ ಮೂಲು ಕಲ್ತದ್ಲ ಬೇಲೆ ಇಜ್ಜಂದೆ ಲಾಸ್ಟಿಗೆ ಪಿದೇವ್ರಿಗೆ ಪೋದಿ ರಿಗ್ದ ಬೇಲೆಡೆ ಪೋದಿಪ್ಪೇರು ಅವು ಏತ್ ಟೆರಿಫಿಕ್ ಪಂಡ್ ದಾಕುಲು ಬನ್ನಾಗ ಪಂದಿಪ್ಪೇರು ಪಣ್ಣಾಗ ಒಂಜಿ ಜೀವನ ಅಡದಿದೆ ಈ ಬೇಲೆಗೆ ಬೋಪಿನಿಗಳು ಪಿರ ಬರ್ಪನ ಇಜ್ಜನ ಗ್ಯಾರಂಟಿ ಇಜ್ಜಿ ಬಟ್ ಬಡತನ ಪನ್ಪಿನದಾದೊಂಡು ಆ ಒಂಜಿ ಕಾರಣಕ್ಕೋಸ್ಕರ ಮಾತ್ರ ಎಂಗಳು ಪಿದೇವ್ರಿಗೆ ಪೋತ ಅಂತ ಎಂಕೆ ಗೊತ್ತಿಜ್ಜಿ ವಾಟ್ ಈಸ್ ರಿಗ್ ಪಂಡ ದಾದ ಪನೋಲಿಯ ಸರ್ ಒಂದು ಆ್ಯಕ್ಚುಲಿ ಮಸ್ತ್ ಇನಿ ನಿಗಲು ಸ್ಕೂಟರ್ ಬರ್ಪರು ಕಾರ್ ಬರ್ಪುಂಡು ಆಯ್ತಾ ಪೆಟ್ರೋಲ್ ಡೀಸೆಲ್ ಓಲ್ ಬರ್ಪುಂಡು ನಿಗಲು ಗೊತ್ತುಜ್ಜಿ ಒಂದು ಯಾನು ಈ ಫೀಲ್ಡ್ ಒಂಜಿ 30 ವರ್ಷ ಇಂಚಿ ಯಾನು ಇತ್ತೆ ಸೊ ದಟ್ ಎಂಕಲ ಒಂಜಿ ಜನಕ್ಲೆಗ್ ತುಳುನಾಡು ಜನಕ್ಲೆಗ್ ತೋಜೆ ಹೊಡ್ಪಂಡು ಆಯಿಲ್ ರಿಗ್ ಎಂಚ ಹಾಕೊಂಡು ಆಯಿಲ್ ಡ್ರಿಲ್ಲಿಂಗ್ ಎಂಚ ಹಾಕೊಂಡು ಡ್ರಿಲ್ಲಿಂಗ್ ಆಯ್ಕೆ ಪ್ರೊಡಕ್ಷನ್ ಎಂಚ ಹಾಕೊಂಡು ಬೊಕ್ಕ ಅವು ರಿಫೈನರಿ ಬತ್ತದು ಪೆಟ್ರೋಲ್ ಡೀಸೆಲ್ ಎಂಚ ಹಾಕೊಂಡು ಒಂದೇನು ಪಣ್ಪಿನ ಒಂಜಿ ಮೀಡಿಯಾ ಬೋರ್ಡ್ ಇತ್ತು ಡಾಕ್ಯುಮೆಂಟ್ ಮಲ್ಪನ ಇಂಟ್ರೆಸ್ಟ್ ಇದೆ ಏನು ಫಿಲ್ಮ್ಡ್ ಒಂದೇನು ಪಾಡ್ಗ ತುಳುನಾಡು ಜನಕ್ಲೆಗ್ ರಿಗ್ದಲ್ಲ ಆಯಿಲ್ದೆಲ್ಲ ತೋಜೆ ಹಾಕೊಂಡು ಒಂಜಿ ಮನಸ್ಸು ಬರ್ತದೆ ಅಂಚೆ ಅದು ಒಂಜಿ ರಿಸ್ಕ್ ಇರ್ತದೆ ಎಕ್ಸ್ಪೆನ್ಸಿವ್ ಆಂಡ್ ಬಟ್ ಫಿಲ್ಮ್ಗೆ ಬೋರ್ಡ್ ಇತ್ತು ಆ ಸೀಕ್ವೆನ್ಸ್ ಬೋರ್ಡ್ ಇತ್ತು ಎಡ್ಡೆ ಬೈದನು
ಇತೆಂಕೊಂದು ಆಶ್ಚರ್ಯ ಅನ್ನೊಂದು ಪನ್ನಾಗ ಬಹುಶಃ ಇತ್ತ ಬೇತ ಸಿನಿಮಾಲದ ಕತೆಕ್ ಲೆಂಚೊಪ್ಪುಂಡು ಪನ್ನಾಗ ಆ ಕತೆಕ್ ತಕ್ಕ ಓಲನೆಲ್ಲ ಸೆಟ್ ಪಾರ್ದ ಅತಂಡ ಒಂಜಿ ಜಾಗೆಡ್ ಮನ್ಪೊಲಿಂದ ರಿಗ್ ಪನ್ಪುನ ವಿಷಯ ಅಲ್ಲ ಆ ಜಾಗೆ ಅಲ್ಲ ವೆರಿ ಡೇಂಜರಸ್ ಅಂಡಲ್ಲ ಒಂಜಿ ಸಿನಿಮಾ ತಂಡ ಬೋದು ಆ ಜಾಗೆಡ್ ಅವಲ ಸೌದಿ ಅರೇಬಿಯಾದಂಚಿನ ಜಾಗೆಡ್ ಪರ್ಮಿಷನ್ ದೇತದು ಈತು ಜನ ಕ್ರೂ ಆ್ಯಂಡ್ ಕಾಸ್ಟ್ ಪೋದು ಶೂಟಿಂಗ್ ಮನ್ಪುನ ಏತ್ ರಿಸ್ಕಿ ಇತ್ತು ಭಯಂಕರ ರಿಸ್ಕಿ ಉಂಡು ಅದು ಅಂದಿಯ ತೂವನಾಗ ಸಿಂಪಲ್ ಅದು ತೋಜುಂಡು ಪಂಡ್ಲಕ ಇಟ್ಸ್ ವೆರಿ ರಿಸ್ಕಿ ಬಟ್ ಯಾನ್ ಪೂರ ಸೇಫ್ಟಿ ಮೆಜರ್ ಮಾತ ಪತಬೋದು ಮಲ್ದಿನ ಶೂಟ್ ಒಂದು ಪರ್ಮಿಷನ್ ಏನು ಚೆತ್ತುಂಡು ಸರ್ ಪರ್ಮಿಷನ್ ಗೆತ್ತುಂಡೆ ಪ್ರಿಯರ್ ಪರ್ಮಿಷನ್ ಗೆತ್ತುಂಡೆ ಬಿಕಾಸ್ ಅಲ್ಪ ಒಂಜಿ ಫೈಟ್ ಸೀನ್ ಉಂಡು ಆಕ್ಸಿಡೆಂಟ್ ಸೀನ್ ಉಂಡು ರಿಗ್ಗುಡು ಬೂರ್ನ ಸೀನ್ ಉಂಡು ತರೆಕಲ್ ಒಂಚು ಸ್ಕ್ರಾಚ್ ಬುಂಡಲ ಮಸ್ತ್ ರಿಸ್ಕ್ ಇತ್ತು ಬಟ್ ಎಂಕಲ್ ಪೂರ ಪ್ರಿಕಾಷನ್ ಗೆತ್ತದ ಮಾಲ್ದ ಬೊಕ ಎಂಕಲ್ನ ಆರ್ಟಿಸ್ಟ್ನಗಲ ಎರಡು ಹೀರೋನಗಲ್ನ ಫೈಟ್ ಮಾತಾಡಿ ಅದ್ರಲ್ಲಿ ಭಾರಿ ಎಡ್ಡೆ ಬೇಗ ಬೇಗ ಟೇಕ್ ಮಾಡ್ತಾರೆ ಮೂಜಿ 4 ದಿನ ಎಲ್ಲ ಪೂರ ಮಲ್ತದ ಬಾಯಿದ ಇದು ತುಳು ಪಿಕ್ಚರ್ ಅಂತ ಬನ್ನಿ ಭೇಟಿಗೆ ಜನಕುಲ್ಲೊಂಜಿಗೆ ಏನು ಉಂಡು ನಾರ್ಮಲ್ ಅದು ನವೀನ್ ಡಿಪಾಟೀಲ್ ಇಜ್ಜರ ಭೋಜರಾಜ್ ಮಂಜು ಇಜ್ಜರ ಅರವಿಂದ್ ಬೋಳರ್ ಇಜ್ಜರ ದೇವದಾಸ್ ಕಾಪಿ ಕ್ಯಾಡರ್ ಇಜ್ಜರ ಮುಲ್ತ ಕಾಸ್ಟ್ ದಾಯಕ ಪಾಡ್ತಿದ್ದಾರೆ ಸರ್ ಆ್ಯಕ್ಚುಲಿ ಅಗಲ್ ನೋನ್ ಫೇಸ್ ಜನಕ್ಕೆ ಪೂರ ಗೊತ್ತಿತ್ತಿನ ಫೇಸ್ ಎಂಕಲ್ನ ತುಳುನಾಡು ಎಡ್ಡೆಡ್ಡೆ ಪ್ರತಿಭೆ ಉಂಡು ಅಗಲಿನ ದೀದು ಮಲ್ಪುಗ ಒಂದು ಸ್ಟೋರಿಗೆ ಅಗಲ ಬೋರ್ಡಿಂದ ಇತ್ತಿದ್ದು ಒಂದು ಕಾಮಿಡಿಯನ್ ಉಂಡು ಆರು ಎಂಕಲ್ನ ಸತೀಶರ್ ಕಾಂತಾರದ ಸತೀಶರ್ ಮಲ್ದಿರ್ ಕಾಮಿಡಿ ಸೀನ್ ತಾರಾಯದ ಬಂಡಗಡಪ್ಪನವ್ರು ಕೊರೋನಾದ ರೆಸಿಸ್ಟೆಂಟ್ ಮಲ್ಪನ ಎಡ್ಡೆ ಎಡ್ಡೆ ಕಾಮಿಡಿ ಕೊಡ್ತಿರವು ಬೊಕ್ಕ ತುಳುನಾಡು ಪ್ರತಿಭೆ ಉಂಡು ಎಡ್ಡೆ ಫಿಲ್ಮ್ ತೋಲೆ ಗೊತ್ತಾಗ್ಬೋದು ಓ ಇಂಚಿನ ಒಂದು ಟೀಮ್ ಉಂಡು ಇಂಚಿನ ಒಂದು ಮೂವಿ ಮಲ್ದಾರ ಪಂಪಿನ ಒಂದು ಫೀಲ್ ಕಂಟಿನ್ಯೂಗೆ ಬರ್ಬೋದು ಇತ್ತೆ ಭಾಸ್ಕರ್ ನಾಯ್ಕೇರನ ಯಾನು ಫಸ್ಟಿಗೆ ಭೇಟಿಯಾನಾಗ ಆತನ ತಿಕ್ಕನಾಗ ಸರ್ ಇದು ಏರ್ ಎಂದಿಗೆ ಅನ್ನೋ ಭೇಟಿಗೆ ಹೆಂಗೆ ಫಸ್ಟ್ ಬತ್ತಿನ ಉತ್ತರ ಯಾನು ವಸಂತ ನಾಯ್ಕನ ಬ್ರದರ್ ಬಂಡತ್ ವಸಂತ ನಾಯ್ಕ ಅಂತ ಬಂದಾಗ ತುಳು ಇಂಡಸ್ಟ್ರಿಗೂ ತುಳು ಸಿನಿಮಾಲಿಗೆ ಮಸ್ತ್ ಸಪೋರ್ಟ್ ಮಂತಿನ ಅಂಚಿನ ಒಂಜಿ ಪೋಷಕಿ ಅಂತ ಬನ್ನಲ್ಲ ಯಾರು ಸೊ ಈ ಸಿನಿಮಾ ಮನ್ಪುನಾಗ ಸರ್ ಅರ್ನ ಸಜೆಷನ್ಸ್ ದೆತೊಂದಿತ್ತಾರ ಆರ್ ದಾದ ಬಂದಿತ್ತೇರಿತ್ತು ಸಿನಿಮಾ ಮನ್ಪುನ ಏತ್ ರಿಸ್ಕಿ ಏತ್ ಕಷ್ಟ ದಾದ ಮಾತ ಮೈಂಡ್ ಹಿಡ್ದು ಇದು ಒಂಜಿ ಸಿನಿಮಾಗೆ ಜಪ್ಪೊಡು ಕೊಂಡದ್ದು ಖಂಡಿತ ಅರ್ಡ ಒಪಿನಿಯನ್ ಕೇಂದೆ ಆರು ಬೊರ್ಚಿ ಪಂಪಿನ ಒಂಜಿ ಇಂಡಸ್ಟ್ರಿದ ಎಕ್ಸ್ಪೀರಿಯನ್ಸ್ ಇತ್ತು ಬೊರ್ಚಿ ಪಂಡರಿ ಅನ್ನ ಕಸಿನ್ ಉಳ್ಳೇರು ಆಲ ಪಂಡೇರ ತೂವಲ ಪಂಡ ಬಟ್ ಒಂದು ಏನು ಪ್ಯಾಷನ್ ಆದಿತ್ತುಂಡು ಒಂಜಿ ಪೊಸತ್ ಕೊರ್ಕ ಒಂಜಿ ಪೊಸತ್ ತುಳುನಾಡು ಕೊರಡು ಫಸ್ಟ್ ಮೂವಿ ಒಂಜಿ ರಿಸ್ಕ್ ಗೆತ್ತೊಂದು ಈ ಹೈ ಬಜೆಟೆಡ್ ಮಲ್ದಿನ ಮೂವಿ ಏಲ ಮಲ್ದಿಜೀರು ಗೆಸ್ಟ್ ಮಲ್ಪೆ ಸೌದಿ ಅರೇಬಿಯಾ ರಿಗ್ಗಿಡ್ ಪೋದು ಶೂಟ್ ಮಲ್ಪನ ರಿಸ್ಕ್ ಪಕ್ಕ ಏರೆಗ್ಲ ಇವನ್ ಬಾಲಿವುಡ್ ಇಡ್ಲ ಇದ ಮುಟ್ಟ ಓಲ ರಿಗ್ಗದ ಶೂಟ್ ಆಗ್ತದೆ ಅಂದೆ ಸಲ್ಮಾನ್ ಖಾನ್ ಒಂಜಿ ಮೂವಿ ಬೈದಿತ್ತು ಭಾರತ್ ಪಂಡ ಅವು ಮೈನ್ಸ್ ಲೈಫ್ ಮಲ್ದಿನ ರಿಗ್ಗಿಡ್ ಪೋತಿದ್ರು ಸೊ ಐ ಹ್ಯಾವ್ ಟೇಕನ್ ರಿಸ್ಕ್ ಬಾರಿ ಎಡ್ಡೆ ಬೈದಂಡು ಇತ ಈ ಸಿನಿಮಾದ ಟ್ರೈಲರ್ ತನ್ನ ಪೋಸ್ಟರ್ ತೋನಾಗ ಹೊಸ ಹೊಸ ಮೋನೆಲ್ ಹೊಸ ಹೊಸ ಕಲಾವಿದರನ್ನ ತೋಜರ ದಿಕ್ಕುವೇರು ಕಲಾವಿದರನ್ನ ಆಯ್ಕೆ ಎಂಚ ಅಣ್ಣ ಸರ್ ಆ್ಯಕ್ಚುಲಿ ಮಸ್ತ್ ಚಾಲೆಂಜಿಂಗ್ ಇತ್ತುಂಡು ತುಲೆ ಎಂಕ್ ಒಂಜಿ ಮೂಜಿ ಕ್ಯಾರೆಕ್ಟರ್ ಒಂಜಿ ಸ್ಟೋರಿ ಎಂಚ ಆಪಿನ ಪಂಡ ಒಂಜಿ ದ್ವೀಪಡು ಕುದ್ರುಡು ನಮ್ಮ ಕುದ್ರುಡು ಒಂಜಿ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ಸ್ ಫ್ಯಾಮಿಲಿ ಅನ್ನೋನೇ ಅದಿಪ್ಪೇರು ಐಕ್ ಅಂಚಿನ ಕ್ಯಾರೆಕ್ಟರ್ ಬೋಡಿತ್ತುಂಡು ಐಕ್ ಯಾನ್ ಮುಸ್ಲಿಂ ಕ್ಯಾರೆಕ್ಟರ್ ಆರಿಫ್ ಪಂಪಿ ಕ್ಯಾರೆಕ್ಟರ್ಗೆ ಫರಾನ್ ಪಂಡದೆ ನೈನ್ ಸೆಲೆಕ್ಟ್ ಮಲ್ತೆ ಕ್ರಿಶ್ಚಿಯನ್ ಅರುಣ್ ಮಚಾದು ಪಂಡಲ್ಲಿ ಪಂಪಿನ ಗಾಡಿನ ಸೆಲೆಕ್ಟ್ ಮಲ್ತೆ ಬೊಕ್ಕ ಸದಾ ಕ್ಯಾರೆಕ್ಟರ್ ಬ್ರಾಹ್ಮಣ ಹುಡುಗಿ ಆಯ್ಗ ಹರ್ಷಿತ್ ಶೆಟ್ಟಿನ ಮಲ್ತೆ ಪೂರ ಊರ್ದಾಗ್ಲೆ ಮುಂಚೆ ಬೊಕ್ಕ ಮುಸ್ಲಿಂ ಕ್ಯಾರೆಕ್ಟರ್ ಒಂಜಿ ಪೊಣ್ಣಿತ್ತಲು ಫರಾನ್ನ ಮೆಗ್ದಿ ಟಿಪಿಕಲ್ ಚಿಲ್ಲಾದಿಪ್ಪನ ಮುಸ್ಲಿಂ ಪೊಣ್ಣ ಪಂಡ ನಾರ್ಮಲಿ ರಿಸರ್ವ್ಡ್ ಪೊಣ್ಣು ಬಟ್ ಮೂಲು ಕಾಲೇಜ್ ಪೋಪಿನ ಒಂದು ಮಸ್ತ್ ಚಿಲ್ ಇಲ್ಲಡ್ ಬತ್ತಿವಾಗ ಶಾಂತಿ ಆದಿಪ್ಪಳು ಅಂಚಿನ ಕ್ಯಾರೆಕ್ಟರ್ ಒಂಜಿ ಚಿಲ್ಲು ಪೊಣ್ಣು ಬೋಡಿತ್ತು ಲೈಕ್ ಡೈನಾ ಡಿಸೋಜ್ ಒಂದು ಸಕ್ಲೇಶ್ವರದ ಪೊಣ್ಣು ಕ್ಯಾರೆಕ್ಟರ್ ಎಡ್ಡೆ ಮಲ್ತಲ್ಲ ಬೋಡಾಯ್ಲಕ್ಕ ನೆಕ್ಸ್ಟ್ ಸೆಕೆಂಡ್ ಹಾಫ್ ಕಂಪ್ಲೀಟ್ ಇಮೋಷನಲ್ಲೇ ಕಂಪ್ಲೀಟ್ ಕನ್ವರ್ಟ್ ಅದು ಭಾರಿ ಎಡ್ಡೆ ಕೊಡ್ತಲ್ಲ ಪ್ರಿಯ ಹೆಗ್ಡೆ ಬ್ರಾಹ್ಮಿನ್ ಸಾಧಾರಣ ಬಿಡಿದ ಬ್ರಾಹ್ಮಿನ್ ಒಂದು ಗೊತ್ತಿತ್ತು ನಾಲ್ ತುಳುಟು ಮತ್ತು ಮಲ್ದಿನ ಅಲ್ಲ ಜಿಲ್ಕಡ್ ಮತ್ತು ಮಲ್ದಿನ ಅಲ್ಲಿ ಗೊತ್ತಿತ್ತು ಬೊಕ ಬ್ರಾಹ್ಮಿನ್ ಪೊಣ್ಣಾಗ ಸೂರಾಪಿನ ಕ್ಯಾರೆಕ್ಟರ್ ಫೋನ್ ಮತ್ತು ಅಲ್ಲಿ ಹೈದ್ರಾಬಾದಲ್ಲಿ ಇತ್ತು ಫೋನ್ ಪಂಡೆ ಇಂಚ ಪಂಡದು ಬೊಕ ಅಲ್ಲಿ ಸ್ಟೋರಿ ಪಣ್ಣಗೇನೆ ಪಂಡಲು ಬತ್ತದು ಒಂದು ಮಲ್ತ ಸೆಲೆಕ್ಟ್ ಇಂಚ ಪುನಃ ಬೊಕ ಬರೀ ಜನ ಪೂರ ಕ್ಯಾರೆಕ್ಟರ್ ಪೂರ ಉಡುಪಿ ಕುಡ್ಲದಾಗಲೇ ನೇಮ್ ಪಾಡ್ದು ಥಿಯೇಟರ್ ಆರ್ಟಿಸ್ಟ್ನಾಗಲ ಪಾಡ್ದು ಮಲ್ದಿನ ಫಿಲ್ಮ್ ಇತ್ತೆ ಓಂಡ್ಲೊಂಜಿ ಸಿನಿಮಾ ರೆಡಿ ಆನಾಗ ಆಯ್ತ ಟ್ರೈಲರ್ ತನ್ನ ಫಸ್ಟ್ ಕಂಟೆಂಟ್ ಬನ್ನಗನೆ ಗೊತ್ತಾಗ್ಬೋದು ಒಂದು ಆ ಜಾನರ್ಗೆ ಸೇರಿನ ಸಿನಿಮಾ ಅಂತ ಲೈಕ್ ಎಮೋಷನ್ ಅಲ್ಲ ಆ್ಯಕ್ಷನ್ ಅಥವಾ ಲವ್ ಸೆಂಟಿಮೆಂಟ್ ಅಂಚಿನ ಈ ಕುದ್ರು ಸಿನಿಮಾ ವಾ ಕ್ಯಾಟಗರಿದ ಸಿನಿಮಾ ಸರ್ ಒಂದು ಫುಲ್ ಫ್ಯಾಮಿಲಿ ಡ್ರಾಮಾ ಕಂಪ್ಲೀಟ್ ಕುದ್ರುಡು ಒಂಜಿ ಫ್ಯಾಮಿಲಿ ಒಂಜಿ ಪಾಸಿಟಿವ್ ಮೆಸೇಜ್ ಉಂಡು ಪಂಡ ರಿಲಿಜಿಯನ್ ಮಿತ್ ಮಲ್ಪನಾಗ
ಬಿಯಾಂಡ್ ರಿಲಿಜನ್ ಪಂಪ ಎಂಕಲ್ ಓಕೆ ಒಂದು ಎಂಕಲ್ನ ಒಂದು ಸೋಷಿಯಲ್ ಹಾರ್ಮನಿ ಉಂಡು ಅನ್ನತ್ತೆ ಒಂದು ರಿಲಿಜನ್ಲ ಮಿತ್ ಪಂಪಿನ ಒಂದು ಮೆಸೇಜ್ ಉಂಡು ಸೋಷಿಯಲ್ ಡ್ರಾಮಾ ಕಂಪ್ಲೀಟ್ ಸೋಷಿಯಲ್ ಡ್ರಾಮಾ ಆ್ಯಕ್ಷನ್ ಕಾಮಿಡಿ ಮತ್ತು ಉಂಡು ಬಟ್ ಬೇಸಿಕಲಿ ಇಟ್ಸ್ ಎ ಸೋಷಿಯಲ್ ಡ್ರಾಮಾ ಮೂವಿ ಈತ ನಮ್ಮ ತುಳುನಾಡದಕ್ಲೆಗ್ ಕುದ್ರು ಒಂದು ಪಂಡ ಐತ ಅರ್ಥ ಪನ್ಪಿನ ಅವಶ್ಯಕತೆ ಐಲ್ಯಾಂಡ್ ಕುಡ್ಲ ಸಿಟಿ ಕ್ವಾಡೆ ಎಂಕ್ಲು ಫಿಲಮಿನ ಹೋದಿತ್ತ ಅಲ್ಪ ಕುದ್ರು ಪಂಡ ಗೊತ್ತಿಜಿ ಉಂಡಿರು ಕನ್ನಡ ಕುದ್ರು ಪಂಡ ಐಲ್ಯಾಂಡ್ ಓಕೆ ಇತ್ತೆ ಜನಕ್ಕೆ ಎಕ್ಕಲೆ ಗೊತ್ತುಂಡು ಜನರೇಷನ್ ಇತ್ತೆ ಜನರೇಷನ್ ಗೊತ್ತುಜಿ ಕನ್ನಡ ಹಾಕೊಂಡು ಇತ್ತೆ ಕೂರ್ ಅಗ್ಲಿ ಗೊತ್ತಾಗುತ್ತೆ ಗೂಗಲ್ ಪಾಡ್ದೆ ತೂಪೇರು ಗೊತ್ತಾಗ್ತದೆ ಬಟ್ ರಿಯಲ್ ವಾ ಐಲ್ಯಾಂಡ್ ಶೂಟ್ ಆತನ ವಾ ಕುದ್ರುಡು ಶೂಟ್ ಆತೀನಿ ಸರ್ ಕಲ್ಯಾಣ್ಪುರಡು ತೂಲ್ ಸೀನರಿ ಎಂಚ ಉಂಡು ಲೈಕ್ ಸ್ವರ್ಗ ಲೆಕ್ಕ ಉಂಡು ಏನಾಗಲೂ ಗೊತ್ತಿಜಿ ಕೈತಲ್ಲಿ ಇಲ್ಲದಾಗಲಿ ಗೊತ್ತಿಜಿ ಈ ತಡ್ಡೆ ಪೊರ್ಲದ ಸೀನ್ ಉಂಡು ಮಸ್ತ್ ಎಕ್ಸ್ಪ್ಲೋರ್ ಮಾಡ್ತಾ ಒಂಜಿ 2 ತಿಂಗಳು ಸುತ್ತಾಡ್ದು ಬದ್ದು ಅಡ್ಡಿಡ ಜಾಗ ನಾಡ್ದು ಮಧ್ಯಾಹ್ನ ಕಲ್ಯಾಣ್ಪುರ ಕೈತಲ್ಲಿ ಪೂರ ಶೂಟ್ ಆತಿನ ಜಾಗ ಅವು ಫಸ್ಟ್ ನಿರ್ದೇಶನ ಅಂಚಿನ ನಿರ್ಮಾಣದ ಹೊಣೆಲ್ಲ ಹೊತ್ತಿದ್ದಾರೆ ನಿರ್ದೇಶನದ ಒಟ್ಟಿಗೆ ನಿರ್ಮಾಣ ಏತ ಕಷ್ಟದ ಅತ್ತ ಸುಲಭದ ವಿಚಾರ ಮಸ್ತ್ ಚಾಲೆಂಜಿಂಗ್ ಉಂಡು ಇದು ಗೊತ್ತುಂಟು ನಿರ್ದೇಶನ ಕಷ್ಟ ನಿರ್ಮಾಪಕ ಪಂಪಿನಾಯ್ಕ ಬೋಡೈನ ಫಂಡ್ ರಿಸೋರ್ಸ್ ರೆಡಿ ಮಲ್ಪನ ಒಟ್ಟೊಟ್ಟಿಗೆ ಪಂಡ ಒಂದು ದಿನ ಲೇಟ್ ಆಂಡ ಏತು ಖರ್ಚು ಹಾಕೊಂಡು ಹೆಂಗೆ ಗೊತ್ತುಂಡು ಬೇತಾರೆ ಡೈರೆಕ್ಟ್ ಕೊದ್ದಿತ್ತು ನಾವು ಕ್ಯಾಲ್ಕುಲೇಷನ್ ಹಾಪುಜಿತ್ತು ನಾನು ಆಲ್ಮೋಸ್ಟ್ 70 ದಿನ ಮಟ್ಟ ಶೂಟ್ ಮಲ್ಪನಾಗ 70 to 80 ದಿನ ಡೇಟ್ ಆತಂದು ಕಷ್ಟ ಆದೈತಿ ಬಟ್ ಎಂಕ್ ಬ್ಯಾತೆ ಫೀಲ್ಡ್ ಮಾತ ಎಕ್ಸ್ಪೀರಿಯನ್ಸ್ ಉಂಟು ಹ್ಯಾಂಡ್ ಮಲ್ಪಿನ ಸ್ಟ್ರೆಸ್ ಇಂಥದ್ದು ಎಂಕ್ ಈಸಿ ಆದರು ನಾನು ಇರ್ನ ಸೋಷಿಯಲ್ ಮೀಡಿಯಾ ತುನ್ನಾಗ ಇರು ಬಹುಶಃ ಒಂದುವೇ ಫೀಲ್ಡ್ದ ಒರಿಜಿನಲ್ ನೆಟ್ಟೆ ಉಲ್ಲರ ಬಂಡದ ಹೆಂಗೆ ಕಾಂಡು ಲೈಕ್ ರಿಗ್ ಆತನ ಪೆಟ್ರೋಲಿಯಂ ಆಯ್ತಾನೆ ಆಯ್ತ ಏರ್ ಭಾಸ್ಕರ್ ನಾಯ್ಕ್ ಏರ್ ಅನ್ನ ರಿಯಲ್ ಲೈಫ್ ಎಂಚಿನ ಯಾನು ಉಡುಪಿದೆ ನನ್ನ ಗ್ರಾಜುಯೇಷನ್ ಮತ್ತು ಮಿಲಾಗ್ರಿಸ್ ಕಾಲೇಜ್ ದಾಂಡ್ ಬೊಕ್ಕ ಏನು ಕೊನಾಜೆಡ್ MSc ಕೆಮಿಸ್ಟ್ರಿ ಮತ್ತು ಯೂನಿವರ್ಸಿಟಿದು ಬೊಕ್ಕ IIM ಬ್ಯಾಂಗ್ಳೂರ್ದು ಗ್ರಾಜುಯೇಷನ್ ಮತ್ತು ಕೂಡ ಮ್ಯಾನೇಜ್ಮೆಂಟ್ ಓದಿದ್ದು ಕೂಡ ಓಂಜಿಸಿಡು ಮಸ್ತ್ ವರ್ಷ ಕೆಲಸ ಮಾಡ್ತೆ ವಿತ್ ಆ್ಯನ್ ಎಂಟ್ರಪ್ರಿನ್ಯೂರ್ ಸೊ ಐ ಮೀನ್ ಟು ಆಯಿಲ್ ಫೀಲ್ಡ್ದ ಆಯಿಲ್ ರಿಗ್ದ ಮತ್ತು ಹಂಗೆ ಐಡಿಯಾ ಉಂಡು ಸೊ ಈಸಿ ಆಂಡ್ ನೆಕ್ಸ್ಟ್ ಮೂವಿ ಬರ್ನಾಗ ಆಫ್ ಶೋರ್ ರಿಗ್ದ ಮಿತ್ತಾಪಿನ ಒಂದು ಮೂವಿ ಮಾಡ್ಬಿಟ್ಟು ಒಂದಿಲ್ಲ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಅಪ್ಪಂಡ ಇಂಟರ್ವ್ಯೂ ಇಟ್ಸ್ ಎ ವೆರಿ ಬಿಗ್ ಪ್ರಾಜೆಕ್ಟ್ ಆಫ್ ಶೋರ್ ರಿಗ್ಡ್ ಆಪಿನ ಏನು ಮಾಡ್ತಾರೆ ಮೆಕ್ಯಾನಿಕಲ್ ಹಾರರ್ ಮೂವಿ ಇಂಜಿನಿಯರಿಂಗ್ ಹಾರರ್ ಮೂವಿ ಪಂಡ ನಮ್ಮ ರಿಯಲ್ ಲೈಫ್ ತೂದಿ ಪೋರಿ ಬೇಲೆಗೆ ಪೋಪೆ ಕಾಸು ಮನ್ಪೆ ಪಿದೇರು ಬಣ್ಣಾಗ ಎಂಕದಲ್ಲ ಕನ್ನದ ಜನ ಅಂದಕೇನು ಬಟ್ ಆಯ್ನ ಕುಡೊಂಜಿ ಮೋನೆ ಅಲ್ಲಿ ಪೋನಾಗ ಅಲ್ಲ ಆಕ್ಸಿಡೆಂಟ್ ಅವನ್ನಾಗ ಅಲ್ಲ ಎಂಚ ಹಾಕೊಂಡು ರಿಗ್ಡ್ ಪೋದು ಒಂಜಿ ಬೂರಿ ವೆಲ್ಲ ತುಲಾಯಿ ಅಗಲಿನ ಬದುಕಲು ಇಪ್ಪನ ಚಾನ್ಸಸ್ ಉಂಡು ಬದುಕಲು ಜಲ್ಪ ಪೂರ ಆಲ್ ಕೌಂಟ್ಸ್ ಮನಿ ಐತೆ ಮಿತ್ತದು ಒಂಜಿನ ಅಗಲು ಬದುಕರೆ ಟ್ರೈ ಮಲ್ಪುಜರು ಅಲ್ಲಿ ಕೆರ್ದು ಗೆಪ್ಪಿಯರ ಬಾಡಿ ಮತ್ತು ಪೀಸ್ ಐತೆ ಮಿತ್ತರು ಒಂಜಿ ಆಫ್ ಶೋರ್ ರಿಗ್ಗದ ಮಿತ್ತು ಒಂಜಿ ಮೂವಿ ಮಲ್ತಂದು ರಿಗ್ಗದ ವಿಚಾರ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಪಂಡರ್ ಸರ್ ದಾದಾಂಡಲ್ ಇತ್ತು ಜನತೆಗೆ ಪನ್ಪುನಿ ಪಂದಂಡ ಈ ಸಿನಿಮಾ ಉಪ್ಪುನಂಚಿನ ದಾದಾಂಡ ಒಂಜಿ ಟೆರಿಫಿಕ್ ಸೀನ್ ಬಗ್ಗೆ ಒಂಜಿ ಎಕ್ಸ್ಪ್ಲೇನ್ ಮನ್ಪೊಲಿಯ ಎಂಕ್ಲೆ ರಿಗ್ ಅಂತ ಬನ್ನಿ ಮೇಟಿಗೆ ಜಸ್ಟ್ ಬೇಲೆಗೆ పోతే ಆಯಿಲ್ ಇಂಪ್ರೂವ್ ಐದು ದಾದ ಬಂದು ಎಂಕ್ಲಿಗೆ ದಾಲ ಐಡಿಯಾ ಇಜ್ಜಿ ಈ ರಿಗ್ ಆಯಿಲ್ ರಿಗ್ ನಿಗಲು ಪನ್ಪಿನಾಂಡ ಇಸ್ ವೆರಿ ಡೇಂಜರಸ್ ತಿಳ್ತಿಡು ಆಯಿಲ್ ಅಂಡ್ ಗ್ಯಾಸ್ ಬತ್ತುಂಡು ತೂಪಸ್ ಹೋಗ್ಕೊಂಡು ಕೆಲವರು ಅಲ್ಲಿ ಕರೆಕ್ಟ್ ಹೋಗ್ತಿನಲ್ಲ ಉಂಟು ಕಂದು ಭಸ್ಮಾದ ಹೋಗ್ಕೊಂಡು ಅಂಚನೆ ಆಯಿಲ್ ಅಂಡ್ ಗ್ಯಾಸ್ ಬತ್ತು ಕಿಕ್ ಪಂಡ್ತಾರೆ ಎಂಕಲ್ ಬ್ಲೋ ಔಟ್ ಪಂಪ ಅವು ಬತ್ತುಂಡ ಪೂರ ಸಿಸ್ಟಮ್ ಒಂದು ಹಾಕೊಂಡು ಎಸ್ಕೇಪ್ ಆಗೋರ ಚಾನ್ಸಸ್ ಪುಜಿ ಎಂಕ್ಲು ಆಫ್ ಶೋರ್ ಹೋಗಿ ಬಾಂಬೆ ತೂವಾಡು ಒಂದು 2-3 ಹೆಲಿಕಾಪ್ಟರ್ ಕ್ರ್ಯಾಶ್ ಅದು ಪೂರ ಸಾಯ್ತಿರು ಇಟ್ ಇಸ್ ರಿಸ್ಕಿ ಓನ್ಲಿ ಹಾಂ ನಿಗಲಿಗೆ ಪೆಟ್ರೋಲ್ ಬರೋರು ಮಸ್ತ್ ಈಸಿ ಅಂದದು ಆಯಿಲ್ ಎಕ್ಸ್ಪ್ಲೋರೇಷನ್ ಇಸ್ ವೆರಿ ಟಫ್ ಆ್ಯಂಡ್ ಡೇಂಜರಸ್ ಇದು ತುಳುತ ಪಬ್ಲಿಕ್ ಕಾಮಿಡಿ ತೂದುಂಡದೆ ಸರ್ ಕಾಮಿಡಿ ಇಜ್ಜ ಅಂತ ಅನ್ನೋದಿಲ್ಲ ಈರು ದಾದನ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಬದಲಾವಣೆ ಬಹುಶಃ ರೀಸೆಂಟ್ ಕೊರಮ್ಮ ಬಂದೊಂಜಿ ಪಿಕ್ಚರ್ ಬರ್ತದೆ ಎಡ್ಡ ಪಿಕ್ಚರ್ ಯಾರನ್ ಸೂಪರ್ ಸ್ಟಾರ್ ಬಂದ್ಬಿಡ ದಯಶೆಟ್ರು ಸಮೇತ ಬತ್ತೊಂಜಿ ಬದಲಾವಣೆ ಕಾಣತ್ತೀರು ಬಟ್ ಅಕ್ಕುಲು ಒಂಜಿ ಕಥೆನ ಕಾಣತ್ತೀರು ಬಟ್ ಈರೊಂಜಿ ನೈಜ ಚಿತ್ರಣನ ಈ ಸಿನಿಮಾದ ಮುಖಾಂತರ ತಜುಪೇರ ಬಿದ್ದರ ಬಂದಂಗೆ ಕಾವೊಂದು ದಯಪನ್ನಾಗ ಆಯಿಲ್ ರಿಗ್ ಬನ್ಪುನೆತ್ತ ಎಕ್ಸ್ಪ್ಲನೇಷನ್ ಅವು ದಾದ ಐತ ಕಷ್ಟಗಳು ದಾದ ಐತ ಏನು ತೆರಿಪವನಂಚಿನೊಂಜಿ ನೆಕ್ಸ್ಟ್ ಲೆವೆಲ್ ಪ್ರಯತ್ನ ತುಳು ಜನತೆಗೆ ಈ ಸಿನಿಮಾದ ಮುಖಾಂತರ ದಾದ ಪನಿಯರ ಬಿದ್ದರ್ದಾರೆ ತುಳುನಾಡದ ಜನತೆಗೆ ಒಂದೇ ರಿಕ್ವೆಸ್ಟ್ ಹೊಸ ಮಾಣೆನ ನಾನು ಇಂಟ್ರೊಡ್ಯೂಸ್ ಮಾಡ್ತಿದ್ದಿಲ್ಲ ಹೊಸ ಸ್ಟೋರಿ ಹೊಸ ಡೈರೆಕ್ಟರು ಆದಿಪ್ಪು ಆಂಡ
ಮೂವಿಡು ಒಂಚೂಲ ಕಮ್ಮಿ ಇಜ್ಜಿ ಬಾಲಿವುಡ್ ಮೂವಿಲ ಕಮ್ಮಿ ಪಂಜಿನಂಚಿನ ಮೂವಿ ಯಾನ ಕೊರೊಂದುಲ್ಲೆ ಸ್ಪೆಷಲಿ ತುಳುನಾಡುದ ಮೂವಿ ಪೂರ ತುಳು ತಗಲೆ ಮಲ್ದಿನ ಆ್ಯಕ್ಟರ್ಸ್ನಾಗಲೆ ಮಲ್ದಿನ ಮೂವಿ ಬಲ್ಲೆ ಹೊಸ ಆರ್ಟಿಸ್ಟ್ನಾಗಲೆ ಸಪೋರ್ಟ್ ಮಲ್ಪಲೆ ಹೊಸ ಟೀಮಿಗೆ ಸಪೋರ್ಟ್ ಮಲ್ಪಲೆ ಕಾಮಿಡಿಲ ಉಂಡು ಎಂಕಲ್ನ ಆ್ಯಕ್ಷನ್ಲ ಉಂಡು ಸ್ಟೋರಿಲ ಉಂಡು ಇಮೋಷನಲ್ನ ಉಂಡು ಪಿದೆ ಪೋನಗಲ್ ನಿಗಲ್ನ ಖರ್ಚಿಪು ವದ್ಯಾಪಿಲಕ ಇಮೋಷನ್ ಕೊಡ್ತೆ ಮೂವಿಡು ಬತ್ ತುಲೆ ಸಪೋರ್ಟ್ ಮಲ್ಪಲೆ ಎಂಕಲ್ನ 13 ತುಳು ಮೂವಿ ಇಡೀ ದಕ್ಷಿಣ ಕನ್ನಡ ರಿಲೀಸ್ ಆಪುಂಡು ದುಂಬು 16 ತಾರೀಕು ಉಡುಪಿಡು ಭಾರತ್ ಸಿನಿಮಾಡು ಎಂಕಲ್ ಪ್ರೀಮಿಯರ್ ಶೋ ಮಲ್ಪುವ 13 ಕಾಂಡೆ ಕಲ್ಪನಾ ಥಿಯೇಟರ್ಲ ಪ್ರೀಮಿಯರ್ ಶೋ ಉಂಡು ಬೊಕ್ಕ ಕುಡ್ಲೋಡು ಭಾರತ್ ಸಿನಿಮಾಡು ಎಂಕಲ್ ತುಳುನಾಡ್ದಾಗ ದಿಗ್ಗಜನಗಳಿಗೆ ಲೆತ್ತದು ಒಂಜಿ ಇನಾಗ್ರೇಷನ್ ಪ್ರೋಗ್ರಾಮ್ ದೀತ ಆಗಲ ಬತ್ತದ ಸಪೋರ್ಟ್ ಮಲ್ಪಿರ ಆಗಲ ಒಟ್ಟಿಗೆ ನಿಗಲ ಬತ್ತದ ಬಲ್ಲೆ ಫಸ್ಟ್ ಶೋಗು ಬತ್ತದ ಈ ಮೂವಿನ ಸಕ್ಸಸ್ ಮಲ್ತು ಕೊರ್ಲೆ ಎಸ್ ಇರ್ನ ಈತ ಪೊತ್ತುಗೊರ್ನೆಕ್ ಧನ್ಯವಾದ ತುಳುಟ್ ಒಂಜಿ ಬದಲಾವಣೆ ಸಿನಿಮಾಗ ಅನ್ನೊಂದುಲ್ಲ ಐಕಿರೆಗೆ ಫಸ್ಟ್ಗೆ ಧನ್ಯವಾದ ಮಾನೋಡು ಬಣ್ಣಗ ಆ ಜಾನರ್ನ ಬ್ರೇಕ್ ಮಂತದೆ ತುಳುನಾಡದ ಜನತೆ ಕತೆತ್ತ ಪಿರವು ಪೋವಡ್ ಅಕ್ಲ ಒಂಜಿ ಬದಲಾವಣೆ ತೂವಡ್ ಪನ್ಪುನಂಚೆ ನಿರ್ನ ಪ್ರಯತ್ನಗ್ ಆಲ್ ದಿ ವೆರಿ ಬೆಸ್ಟ್ ಅಂಚನೆ ಕಂಗ್ರಾಚುಲೇಷನ್ ಸರ್ 13ನೇ ತಾರೀಕು ದಾನಿ ರಿಲೀಸ್ ಆವೊಂದು ಸಿನಿಮಾಗ್ ಮಸ್ತ್ ಎಡ್ಡೆ ಅವಡ್ ಬಂದು ಎಂಗನ ತಂಡದ ಕಡೆ ಹಿಡಿದಿರ ವಿಶ್ ಮಂತ ಥ್ಯಾಂಕ್ ಯು ಮಾತುಗಳ ಬತ್ತ ಎಂಗ್ಲ ಆಶೀರ್ವಾದ ಮಲ್ಪಲೆ ಥ್ಯಾಂಕ್ ಯು